ನನಗೆ ಕನ್ನಡ ಅರ್ಥ ಆಗುತ್ತೆ, ನನಗೆ ಮಾತಾಡಿ ಬರ್ತಿಲ್ಲ ಸರಿ. ನಾನು ಸ್ವಲ್ಪ ತುಳುಲು ಮಾತಾಡಿದೆ. ಮಾತಾ ಊರಿದಾಗಲಿಗೆ ನಮಸ್ಕಾರ. ಪಾರ್ಟಿದ ಮತ್ತು ಪದಾಧಿಕಾರಿಗಳ ಗುರುತ ಮತ್ತು ಕೊರಿಯರ್ ಯಾನು ಸುರುಟ್ ಸ್ವರ್ಗೀಯ ರಾಧಾಕೃಷ್ಣ ಭಕ್ತ ಆರ್ನೈನೆ ನಿಧನ ಆಯ್ನೇಕ ಯಾನು ಅವರಿಗೆ ಕಾಂಡೋಲೆನ್ಸ್ ಕೊರಪೆ. ದೇವರ ಆರ್ನ ಆತ್ಮಗೂ ಸ್ವರ್ಗೋಡು ಶಾಂತಿ ಕೊಡು ಪಂದಿನ ಮಾತಾಡಲಿಕ್ಕೆ ಕೊಡಿ ಅನ್ನೋ ನಟೊಂದು ಕರ್ನಾಟಕದ ಚುನಾವಣೆ ಯಾರು ಎರಡನೇ ಸರಿ ಬರ್ತೀನಿ ಮೂಲು ಲಾಸ್ಟ್ ವೀಕೆಂಡ್ ಬತ್ತ ಹೋಗಿದ್ದೆ. ಮಸ್ತ್ ತಿರುಗೋದು ಮತ್ತು ಅಟ್ಮಾಸ್ಫಿಯರ್ ಮತ್ತು ಉತ್ಸಾಹ ಕಾರ್ಯಕರ್ತನಗಳನ್ನ ವೋಟರ್ನಗಳನ್ನ ಭಾರಿ ಪೊರ್ಲು ತೋಜುಂಡು. ಮೂಲ ಪುತ್ತೂರು ಆಶಾ ತಿಮ್ಮಪ್ಪ ಗೌಡಕ್ಕನ ಪ್ರಚಾರಕ್ಕೆ ಬೋರ್ಡ್ದಾನೆ ಬೈದಿನಿ. ಪಾರ್ಟಿ ನಿಗಲ ಮಾತೆಲ್ಲ ವಿತ್ ವಿಶ್ವಾಸ ತೀಳು ಒಂಜಿ ಲೇಡೀಸ್ ಕ್ಯಾಂಡಿಡೇಟ್ ಈ ಸರಿ ಕೊಡ್ತೀನಿ. ಬಾಜಿ ಒಂದು ನಮ್ಮ ಒಂಜಿ ಮೀಡಿಯಮ್ ಫ್ಯಾಮಿಲಿ ಬೈದಿನ ನಮ್ಮ ಮಾತೇರಿನ ಅಕ್ಕ ಎಂಕ್ಲ 1992 ಫಸ್ಟ್ ಟೈಮ್ ಭಾರತೀಯ ಜನತಾ ಪಾರ್ಟಿ ಮುಂಬೈ ಶೇರ್ಡ್ ಯಾನು ಉಂತಿನ ಜಗಡ್ ಒಂಜಿಲ ಎನ್ನ ಶೆಟ್ಟಿ ಕುಟುಂಬ ಬೋರ್ಡ್ನ ಬೇತೆ ಏರ್ಲೆತ್ತಿದ್ದೇರು. ಆಂಡದ ಪಾರ್ಟಿ ಫಸ್ಟ್ ಟೈಮ್ ಟಿಕೆಟ್ ಕೊರಿಯರ್ ಅಲ್ಲಿ 3 ಸರಿ ಕಾರ್ಪೊರೇಟರ್ ಒಕ್ಕ 2 ಸರಿ ಶಾಸಕರು MLA ಈತ 2 ಸರಿ MP ಆದ ಏನು ಬೆಲೆ ಮಲ್ಪೆ. ಭಾರತೀಯ ಜನತಾ ಪಾರ್ಟಿದ ವಿಶೇಷತಾನೇ ಅವು ಸಾಮಾನ್ಯ ಕಾರ್ಯಕರ್ತನಗಳೇನು ಪದದ ಮಿತ್ ಕನಪಿನದಕ್ಕೆ ಜೀವನಮಾನ ಎಂಚ ಸುಧಾರ್ತದಾಗಲೇನು ದುಂಬ ಕನಪಿ ಐತೆ ಭಾರಿ ಮಲ್ಲ ಒಂಜಿ ತಾಕಟ್ಟುಂಡು. ಐಕ್ ನರೇಂದ್ರ ಮೋದಿನ ವಿಷಯ ಪಂಡ ಪ್ರತಿ ಒಂಜಿ ಇಲ್ಲು ಕಟ್ಟರೆ ದೊಡ್ಡ ಇಲ್ಲಿಡ ಲೈಟ್ ಗ್ಯಾಸ್ 2014 ಹಿಡಿದು ದುಂಬು 14,000 ಊರುಡು ಲೈಟ್ ಇತ್ತಿಜಿ. ಇನಿ ನಮ್ಮ ಎಲೆಕ್ಟ್ರಿಸಿಟಿ ಮ್ಯಾನುಫ್ಯಾಕ್ಚರಿಂಗ್ ಜನರೇಷನ್ ಸರ್ಪ್ಲಸ್ ಆಂಡ್ ವಿ ಆರ್ ದ ಬಿಗ್ಗೆಸ್ಟ್ ಸೋಲಾರ್ ಪ್ಲಾಂಟ್ ಗುಜರಾತ್ ಆಗಿನ ಅವು ನಮ್ಮ ದೇಶೋಡ ಏಷ್ಯಾಡು ಮಾತಾಡ್ಮಲ್ಲ ಪ್ರಾಜೆಕ್ಟ್ ಆತ ಸೋಲಾರ್ ಲೈಟ್ ಪ್ರಾಜೆಕ್ಟ್ ಬರ್ತದೆ. ನಮ್ಮ ಎಲೆಕ್ಟ್ರಿಸಿಟಿ ನಮ್ಮ ಬರ್ಪಿನ ಸರ್ಪ್ಲಸ್ ಆಪ ನಮ್ಮ ಪೂರ ಒಂದು ಕ್ಷೇತ್ರಡ್ಲ ಮೋದಿಜಿ ಕ್ರಾಂತಿ ಮಿಲ್ತದೆ. ಒಂದು ಸಾಮಾನ್ಯ ಪರಿವಾರದ ಜನಕಲ್ಲ ಮನಸ್ಸು ಗೆಂದುನ ಬೇರೆ ಯಾರು ಮಲ್ತೇರು ವಿಶೇಷ ಪಂಡ ಇಡೀ ದೇಶದ ನಮ್ಮ ಒಲ್ಲ ಪೌಂಡ ಒಂದು ಮಹಿಳಾ ಸೆಂಟಿಮೆಂಟ್ ಲೇಡೀಸ್ ಸೆಂಟಿಮೆಂಟ್ ಭಾರಿ ಒಂದು ಎದುರು ಆಗ್ಬಾರ್ದು. ಪ್ರತಿ ಒಂದು ಪೊಂಜೋಲ್ಲ ಮೋದಿಜಿನ ಪುದಾರ್ಗೆ ಪಂದಾಗಲ್ಲ ದೇವರ ಬೊಕ್ಕ ಮೋದಿಜಿನ ಪುದಾರ್ಗೆ ಪಂದ ನಮ್ಮ ದಿನ ಸ್ಟಾರ್ಟ್ ಲಾಪುಜಿ ಮುಗುಜಿ ಅಂಚಿನ ಆತೊಂದು ಮಲ್ಲ ಬೇಲೆ ಯಾರು ಮಲ್ತೇರು. ಅಂಚಿನ ಸಮಯಡ್ ಕರ್ನಾಟಕದ ಪುತ್ತೂರುಡು ಆಶಾ ಅಕ್ಕಾಗ ಒಂದು ಟಿಕೆಟ್ ತಿಕ್ಕುನ ಅವಳು ಭಾರಿ ಮಲ್ಲ ಯೋಗ್ಯತೆ ಅಂಚ ತೋಜುಂಡು. ಯಾನು ಮಸ್ತ್ ಕೊಡಿಡ್ ಮತ್ತು ಕಾನ್ಸ್ಟಿಟ್ಯೂನ್ಸಿ ತಿರ್ಗನಾಗಲ್ಲ ಈ ಕಾನ್ಸ್ಟಿಟ್ಯೂನ್ಸಿ ಪುದಾರ್ ಮಾತಾಡಿಡ್ಲ ಕರ್ನಾಟಕ ಪರ್ಟಿಕ್ಯುಲರ್ಲಿ ಉಡುಪಿ ಮಂಗಳೂರು ಮಾತಾಡ್ಲಕ್ಕೆ ಬೇರೆ ಅವು ಪುತ್ತೂರ್ದಾಗಲೇ ಭಾರಿ ಒಂದು ಮಲ್ಲ ಅಭಿಮಾನದ ವಿಷಯ. ಯಾನು ಹೆಚ್ಚ ಎಲೆಬ್ರೇಟ್ ಮಲ್ಪಂದೆ 10 ತಾರೀಕಿದ ಎಲೆಕ್ಷನ್ ಮಾತಿರ್ಲ ಥಂಪಿಂಗ್ ಮೆಜಾರಿಟಿ ಆಶಾ ಖಾನ್ ಗೆಂದಾದ ಕರ್ನಾಟಕದ ವಿಧಾನಸಭೆ ಕಳೆ ಕೊಡಲಿ ಬಂದು ಕೈ ಮುಗಿದು ಮಾತಾಡಲು ಪ್ರಾರ್ಥನೆ ಮಾಡಬೇಕು.